ಹಾಯ್ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ಹೊಸ ವೀಡಿಯೋಗೆ ಮಾತ್ರೆಗ್ಲ ಸ್ವಾಗತ ಮಾಡ್ತದಲ್ಲ. ಇನ್ನಿತ ಸ್ಪೆಷಲ್ ವೀಡಿಯೋ ಬಂಡ ತುಳು ಫಿಲ್ಮ್ದ ಒಂಜಿ ಸಾಂಗ್ನ ಕೀಬೋರ್ಡ್ ಪ್ಲೇ ಮಾಡ್ತೊಂದುಲ್ಲೆ ರೋಹಿತ್ ಮೇನಬದರ್ ರೋಹಿತ್. ಆ ಫಿಲ್ಮ್ದ ಸಾಂಗ್ ಓನಂತ ನಿಕ್ಲೆ ಗೊತ್ತಿತ್ತಂಡ ನಿಕ್ಲೆ ಕಮೆಂಟ್ ಬಾಕ್ಸ್ ಇರೋ ಪಾಡ್ಲೆ ಗೊತ್ತಿ ಚೆನ್ನಾಗ್ಲ ಪಾಡ್ಲೆ. ಓಕೆ ಕೇನ್ಗ ಈ ಟ್ಯೂನ್ ನೆಕ್ಲೆ ಕಾಲ್ ಟ್ಯೂನ್ ಮಾಡ್ಕೊಡಂಡ ಒಂಜಿ ಹೊತ್ತಲೆ ಈ ಜನ ರಡ್ಡು ಹೊತ್ತಲೆ ಅವತ್ತದ ವಿಷಯ ಅವತ್ತದ ಈ ಸಾಂಗ್ ನಿಕ್ಲೇಕ್ ಗೊತ್ತಿತ್ತನ ನಿಕ್ಲಿ ಕಮೆಂಟ್ ಬಾಕ್ಸ್ ಇರೋ ಪಾಡ್ಲೆ ಓ ಸಾಂಗ್ ನಂತು. ಓಕೆ ಬಾಯ್.